ಹಾಯ್ ಮಾತೆರಿಗ್ಲ ಮಾತೆಲ್ಲ ಎಂಚಿಲರ್ ಮಾತೆಲ್ಲ ಸೌಖ್ಯ ಅನ್ನಿಸ್ತದೆ ಯಾನ ಸೌಖ್ಯ. ಸೊ ಇನ್ನು ಯಾನು ಮಧ್ಯಾಹ್ನ ಆರಾನಗ ಲಾಗ್ ಮಲ್ತನ ಪಂಡ ಕೊಡೆ ಯಾನು ಒಂಜಿ ನೇಮಕ್ ಪೋದಿತ್ತೆ. ಮುಲ್ಪನೆ ಒಂಚೂರು ಮುಲ್ಪನೆ ಕೈತಲ್ಲ ಒಂಜಿ ನೇಮ ಇತ್ತುಂಡು. ಸೊ ಒಂಚ ಬನ್ನಗ ಸುಮಾರು 2 ಗಂಟೆ ಆತನ. ಬೊಕ್ಕ ನಿದ್ರೆ ಬನ್ನಗ ಒಂಜಿ 3 ಗಂಟೆನೆ ಆತನ ತೋಜುಂಡು. ಅಂಚ ಅಂಚ ಲಕ್ಕನಗಲ ಚೂರು ಲೇಟ್ ಆಂಡ್. ಹಿಡ್ದಕ್ಕೆ ಇತ್ತಲೇನ ದಾದ ಕನ್ನಡ ಕೆಬಿಟ್ಟು ಬತ್ತ ನೇಮದ ಏನೊಂದುಂಡು ತೋಜೊಂದುಂಡು. ಅಂಚ ಲಾಗ್ ಮಲ್ಪಂದೇನ 2 ದಿನ ಆಂಡ್. ಸೊ ಅಂಚ ಅದು ಯಾನ್ ಇನಿ ಒಂಚೂರು ಲಾಗ್ ಮಲ್ಪುಗ ಪಂದಾಂಡ್. ಅಂಚ ಯಾನ್ ಲಾಗ್ ಮಲ್ತ್ನ. ಬೊಕ್ಕ ಅಮ್ಮ ಇತ್ತೆ ಸುದೇವರಿಕದನ ಪೋತೆರ್. ಏನಲ್ಲ ಬಂಡೇರು ಬರ್ರಾಗ ಯಾನ್ ಪೋಜಿ ಮಾತ್ರ. ದಾಯಿ ಪಂಡ ಏನ ಬೇಲೆ ಆತಿಜ್ಜಂಡ. ಹಿಡ್ದಕ್ಕ ಮಧ್ಯಾಹ್ನ ಹಿಡ್ದಕ್ಕ ಪೋಯಿಂದಿ ಯಾನ್ ಪಂಡೆ. ಹಿಡ್ದಕ್ಕ ತೋಟಗಿತ್ತೆ ನೀರು ಪಾಡುವ ಅರೆಗಾಲ ತಾ. ಅದು ಅಂಚ ಅಂಚ ಪೋತುಜಿ. ಅಂಚ ನಿದ್ರೆದ ಅಮಾಲ್ಡ್ ಉಲ್ಲೆ ಯಾನ್. ಒಂಚೂರು ಕೋಡೆ ಸರಿ ಕಟ್ಟು ನಿದ್ರಿಜ್ಜಿ. ಬೊಕ್ಕ ನಮ್ಮ ಭೂತದಡೆ ಪೋಂಡ್ಲ, ಕೋಲದಡೆ ಪೋಂಡ್ಲ ಬತ್ತು ನಿದ್ದೆರ್ನಾಗ ನಮಕ್ಕೆ ಬಿಟ್ಟು ಬೊಕ್ಕ ಮಂಡೆಡ್ ಕನ್ನಡ ಪೂರ ಅವೇ ತೋಜೊಂದಿಪ್ಪುನು. ಒಂಚೂರು ಪೊರ್ತು ಐಡ್ದುಕ್ಕ ಪಿದ ಹಿಡ್ದು ಬತ್ತಿಪ್ಪುನ ತಾ. ಒಂಥರ ಚಳಿ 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 ಪಂಡ ಇತ್ತೆ ಒಂಚೂರು ಚಳಿಗಾಲ ತಾ, ಚಳಿ ಚಳಿ ಒಂದಿಪ್ಪುಂಡು. ಸೊ ಅಂಚ ಪಕ್ಕ ನಿದ್ರೆ ಆರ್ಪುಜಿ. ಒಂಜಿ ಅರ್ಧ ಗಂಟೆ ಮತ್ತೆ ನಿದ್ರೆನೇ ಆಯ್ರಾಗಿಜ್ಜಿ. ಅಂಚ ಪಕ್ಕಿ ನೀ ಬಾರಿ ದಾದ ನಿಕ್ಲೆಗ್ ಗೊತ್ತುನೆ ಜನ ಗೊತ್ತುಜಿ, ಬಟ್ ಒಂಜಿ ವಿಷಯ ಉಂಡು. ದಾದ ಪಂಡ ಒಂಜಿ ಪಕ್ಕಿ ಉಂಡದ ಮರ ಕುಟ್ಟಿಕನೆ ಅದಿಪ್ಪುಡು ಹೆಚ್ಚಿನ ಅಂಶ. ಅವ್ವೇ ದಾದ ಕಿಟಿ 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 ದಾದ ಒಂಜಿ ಪನ್ಪುಂಡತ. ಸೊ ಆ ಒಂಜಿ ಮರ ಗುಟ್ಟಿಕ ಪಕ್ಕಿ ಬುಳಿಪುನ ಆತಿಪ್ಪೊಡು ಮೋಸ್ಟ್ಲಿ. ಸೊ ಆ ಪಕ್ಕಿ ಬುಳಿಪುನಾಗ ಮಸ್ತ್ ಜನ ಪನ್ಪೆರ್, ದಾದ ಇನಿ ದಾದ ಸಾವುದ ಸುದ್ದಿ ಉಂಡು ಅಂಚ ಇಂಚ ಅಂತ ಪನ್ಪುನ ಯಾನ್ ಕೇಂದೆ. ಎನ್ನ ಅಜ್ಜಿಲಡ್ಲ ಇನ್ನು ಪಂಡೊಂದಿತ್ತೆರ್. ಹಿಡ್ದಕ್ಕೆ ನಮ್ಮಲ ಪಂಡೊಂದಿಪ್ಪೆರ್. ಸೊ ಅವು ಎನ್ನ ಮಂಡೆಡ್ ಕುಲ್ಲುದು ಪೋತುಂಡು. ಅಂಚ ಅವು ಕಿಟಿ ಕಿಟಿ ನನಗ ಎನ್ನ ಚಿಕ್ಕಿ ವಿಸಿಲ್ ಪಾಡೊಂದಿಪ್ಪೆರ್. ಅಂಚನೆ ಮಾಮೂಲು ಅಂಚನೆ ಐಡ್ದೊಕ ತಾತಲ್ ಅಂಚನೆ ಒರ ವಿಸಿಲ್ ಪಾಡ್ಪೆರ್. ಎನ್ನ ಮಲ್ಲ ಮಾಮೂಲು ಅಂಚನೆ ವಿಸಿಲ್ ಪಾಡ್ವೆರ್. ಎಂಕ್ ಇಲ್ಲಡ್ ಏರ್ಲ ಪಾಡ್ಜೆರ್. ಪಂಡ ಯಾನ್ ಅಲ್ಪನೆ ದಬುಳೈನಲ್ಲ ತಾ. ಸೊ ಅಂಚ ಅಕ್ಲ ಬುದ್ಧಿ ಒಂಚೂರು ಚೂರು ಎಂಕ್ಲ ಬತ್ತುದುಂಡು. ಅಂಚ ಯಾನ್ ಅಂಚನೆ ದಾದ ಆ ಪಕ್ಕಿ ಬುಲಿಪುನಗ ಇಂಚ ಮಂತುದು ಪೋಪುಂಡು ಅವು ತನ್ನಷ್ಟಕ್ಕೆ. ದಾಯೆ ಪಂಡ ಅಕ್ಲೆನ್ ತೂಲು ಕಲ್ತೊಂದೆ ಯಾನ್ ಅಂಚ. ಅಂಚ ಅವು ಸತ್ಯನ ಸುಳ್ಳ ಅಂದ್ ಗೊತ್ತಿಜ್ಜಿ. ಎಂಕ್ ಮಾತ್ರ ಆ ಪಕ್ಕಿ ಬುಲಿಪುನಗ ಉಂಡದ ಆಂಬುಲೆನ್ಸ್ ಪೋನಗ ಏತ್ ಪೋಡಿಗೆ ಆಪುಂಡು. ಪಂಡ ದಾದ ಅಂಡದನ್ನ ಏರುಲ್ಲೆರ ದನ್ನ ಆಂಬುಲೆನ್ಸ್ ತುಲೈ ದಾಲ ಆಯೆರೆ ಬಲ್ಲಿಂದ್ ಅಂಚ ಮಾತ ಇಪ್ಪುಂಡತ. ನಮ್ಮ ಮಾತೆರೆಗ್ಲ ಅಂಚ ಆಪುಂಡು. ಅಂಚ ಆಪುಂಡತ, ಆ ಫೀಲಿಂಗ್ ಆಪುಂಡತ ಆಂಬುಲೆನ್ಸ್ ಪೋನಗ. ಸೊ ಅವೇ ಫೀಲಿಂಗ್ ಎಂಕ್ ಈ ಪಕ್ಕಿ ಬುಲಿಪುನಗಲ ಆಪುನ. ಅಂಚ ಪೋಡಿಗೆ ಪೋಡಿಗೆ ಪೋಡಿ ಪೋಡಿಗೆ ಆಪುನ. ಏರಿಗೆ ದಾದ ಅಂಡದಾನ ಅಂಚ ಮಾತ ಆಪುನ. ಅತಿ ಯಾನ್ ವಿಷಯ ಬಂದತಿ. ಸೊ ಆ ಪಕ್ಕಿ ಬುಲಿಪುನಗ ಒಂಥರ ಪೋಡಿಗೆ ಆಪುನ ಎಂಕ್. ಹಿಡ್ದಕ್ಕ ನೈಟ್ ಟೈಮ್ ಆಲ್ ಪಕ್ಕಿ ಆಯ್ತಾ, ಹಾಲ್ ಹಾಲ್ ಪಕ್ಕಿ ದಾದನೊಂಜಿ ದುಂಬು ಯಾನ್ ಅಜ್ಜಿಲಡಿಪುನಾಗ ಭಯಂಕರ ಓರೋರ ಮಾತ್ರ ಬುಲಿಪುನ. ಸೊ ಅವು ಬುಲಿಪುನ ಕೇನ್ನಗನೇ ಒಂಥರ ಪೊಡಿಗೆ ಪೊಡಿಗೆ ಆಪುನ. ಪಂಡ ಐನ ಕತ್ತೆಂಕ್ ಒಂಚೂರು ಮಾಂಪ್ ಅಂದಿತ್ತೆರ್. ಹಿಡ್ದಕ್ಕ ಐನ ಕತ್ತೆಲ ಆತೇ ಡಿಫ್ರೆಂಟ್ ಉಂಡು. ಎಂಕಿತ್ತೆ ಕತೆ ಆತ ಮರತ್ ಪೋತುಂಡು. ಅದನ್ನ ಕುಲೆತ್ತವೆ ಕುಲೆ ಬುಲಿಪುನಂದ್ ಅದನ್ನ ಬಂದಿತ್ತೆರ್. ಅಂಚನೆ ದಿಪ್ಪೊಡು ಮೋಸ್ಟ್ಲಿ. ಸೊ ಅಂಚಿನ ಮಾತ ಕತೆ ಉಂಡು. ಮಾಮುಗ್ ಮಸ್ತ್ ಕತೆ ಗೊತ್ತುಂಡು. ಎಂಕ್ ಮೂಕು ಕಿರ್ಬೋದು ಅಂಚ ಅಂಚ ಮಂತನ. ಅಂಚ ಆಲ್ ಆಲ್ ಪಕ್ಕಿ ಬುಲಿಪುನಗ ಮಾತ ಅವು ಒಂಥರ ಪೋಡಿಗೆ ಪೋಡಿಗೆ ಆಪುನ. ಅವು ಬುಲ್ತಾಯಿ ಬುಕ್ಕ ಮನಸ್ಸುಡ್ ಒಂಥರ ಪೋಡಿಗೆನೆ ಕುಲ್ಲುನ. ಪಂಡ ಅಂಚಿನ ಆ ಕತೆ ಪಂದ ದಾದನ ಎಂಕ್ ಗೊತ್ತುಜಿ, ಬಟ್ ಯಾನ್ ಆ ಕತೆನ್ ಮಾತ ಜಾಸ್ತಿ ಮಂಡಿಗೆ ದೆತ್ತೊನ್ವೆ. ಎಂಕ್ ಪೋಡಿಗೆ ಆಂಡಲ ರಂದೊಂದು ರಂದೊಂದು ಕೇನೊಂದು ಪೋಪೆ. ದಾದ ಮಮ್ಮು ಅಂಚಿತ್ತುಂಡ ಇಂಚ ಇತ್ತುಂಡ ಅಂಚ ಮತ್ತೆ ಯಾನ್ ಕತೆ ಮತ್ತೆ ಜಾಸ್ತಿ ಕೇನ ಬುಕ್ಕ ಇನ್ನೆ ಮಂಡೆಡ್ ದೀವೊನ್ವೆ ಅಂಚ. ಅಂಚ ಗೈಸ್, ಬುಕ್ಕ ಅಂಗತ್ನೆಲ ಆಪುಂಡು. ನೀರು ಖಾಲಿ, ಒಂಜಿ ಬಾಟ್ಲಿ ಖಾಲಿ ಆಂಡ್. ಇತ್ತೆ ಇತ್ತೆ ಇಂಚೈನತಿ. ಅವು ಬೆಚ್ಚ ನೀರು ಬರ್ರಾಗ್ಲ ಆಪುಜಿ. ಆಕಡೆ ಬೊಲ್ಪುಗು ಬೆಚ್ಚ ನೀರು ತೆತ್ನತಿ. ಬೆಚ್ಚ ನೀರು ಬರ್ನಾತ್ ಬುಕ್ಕಲ ಶೆಕೆ ಆಪುನತ. ಅಂಚ ಅಮ್ಮನೊಟ್ಟು ಪೋಡುಂದೆಂತ ಯಾರು ಬೇಗ ಪೋಯಿರಿ. ಮಧ್ಯಾಹ್ನ ದುಕ್ಕ ಪೋಂಡ, ಮಧ್ಯಾಹ್ನ ದುಕ್ಕ ಪೋಂಡುಂಡದ ಒಂದು ತೋಟಗ್ ನೀರು ಪತ್ತೊಡು. ಪಂಡ ಜಟ್ರ ಆಪುಂಡು, ಬಟ್ ಸೈಡ್ಗ್ ಮತ್ತೆ ಯಾವ್ಜಿ ಪಂಡ ವೋಲ್ಟೇಜ್ ಇಜ್ಜಂಡ ಬಾಕಿದಕ್ಲೆಲ ಪಾಡ್ವೆರತ ನೀರು. ಅಂಚ ಪತ್ತೊಡು ಆಪುಂಡು ಪೈಪುಡು. ಬೊಕ ಎಂಕ್ಲ ಜಟ್ಟು ಬಾರಿ ದೂರ ರಾಪುಜಿ ದಾನ. ಅಂಚ ಅಮ್ಮ ಪತ್ತೆರ ಪೋಪುನಕ್ಲು. ಅಂಚ ಮಧ್ಯಾಹ್ನ ಆಂಡ ಬರ್ಪೆ ಯಾನ್ ಪಂಡೆ. ಇತ್ತೆ ಎಲ್ಲು ರಾಶಿ ಪಡ್ನೇನ್ ಕೊಂತು ಬರ್ರ ಪೋಯಿನ ತಿಪ್ಪೊಡಿಚ್ಚು ನಿಮಿಷ ಜನ ಪೋಪೆದೇನೆ. ಎನ್ನ ಬೇರೆ ಪೆಂಡಿಂಗ್ ಇತ್ತುಡು ದಾನ ಎನ್ನ ಎಂಕ್ ಬುಲ್ಪೆರ್ನೇರ ಒಂದುಂಡು ದಾದನ. ಅಂಚ ಅಲ್ಲಿ ತುಳಸಿದ ದೈ ಮಸ್ತ್ ಉಂಡು. ಯಾನ್ ಎಕಟ್ ಇನ್ನ ಬಿತ್ತು ಮತ್ತೆ ದೆತ್ತೊಂದಿತ್ತೆ. ಎಂಕ್ಲ ಎಲ್ಲಿ ಎಪ್ಪುನಗ ತನು ಬೀಜ ಪಾಡ್ದು ನೀರು ಪರ್ಪುನ ಅವನಿಕ್ಲಿಕ್ಲ ಅಭ್ಯಾಸ ಇತ್ತಿತ್ತು. ಕೆಲವುದಕ್ಲಿಗೆ ಶಾಲೆ ಪೋನ ಮತ್ತ ತನು ಬೀಜ ದೆತ್ತೊನ್ನ ಅದಕ್ಕೆ ನೀರಿಗೆ ಪಾಡ್ದು ಶಾಲೆಡ್ ಪೋದು ಪರ್ಪುನ. ಸರಿ ಇಲ್ಲ ಇಲ್ಲ ಅವು 5 ರೂಪಾಯಿದ ಕೊಂತುನ ಒಂಜೇ ದಿನಟ ಖಾಲಿ. ಈತ ಪೂರ ಪಾಡ್ದು ಏಪಲ ಒಂಜಿ ಬಾಟ್ಲಿ ನೀರು ಖಾಲಿ ಆಪುಜಿ. ಏಪಲ ಒಂಜಿ ಬಾಟ್ಲಿ ನೀರು ಕೊಂಡೊಂದಿತ್ತಂಡ ಅವು ಏಪಲ ಖಾಲಿ ಆರಗಿಜ್ಜಿ. ತನು ಬೀಜ ಕೊಂಡೋಯ್ ಗಸಗಸೆ ಪಾಡ್ನ ನಿಂಡತ್ತ. ಗಸಗಸೆ ಗಸಗಸೆ ತನು ಬೀಜ ಮೋಸ್ಟ್ಲಿ ಬೇತೆ ಬೇತೆ ಅದಿಪ್ಪೊಡು. ಎಂಕ್ಲ ಗಸಗಸೆ ದುಂಪು ಅನ್ನೊಂದಿತ್ತ ಐಕ್. ಅಂಚ ಅವು ಬೇತೆ ಅದಿಪ್ಪೊಡು ಮೋಸ್ಟ್ಲಿ ಅದ. ಅಂಚ ತನು ಬೀಜ ಪಾಡ್ನ ನಿಂಡದ 5ನೇ ನಿಮಿಷಡ್ ಇದೀ ಬಾಟ್ಲಿದ ನೀರು ಖಾಲಿ ಆಪುಂಡು. ಐಕ್ ದುಂಬು ಒಂಜಿ ಬಾಟ್ಲಿದ ನೀರು ಒಂಜಿ ದಿನಟ್ ಖಾಲಿ ಆಂಡ ಬಚ್ಚವು. ಕೊಂಡೋಯ್ನ ನೀರನ್ನ ವಾಪಸ್ ಕೊಂತರಪುನವಲ್ಲ ಇಪ್ಪೆದನು. ಅಂಚ ಗಸಗಸೆ ಕೊಂಡು ಎಂದು ಸಾರಿ ತನು ಬೀಜ ಕೊಂಡೋಯ್ನಾನಿ ಅಂಚ ಆಪುಜಿ. ಅಂಚ ಅವು ಇಜ್ಜಂದಿನ ಟೈಮ್ ಉಂಡು ಯಾನು. ಪಂಡ ತನು ಬೀಜ ಮತ್ತು ಎಂಕ್ಲೆ ಪಾಡ್ದು ಪರ್ಪುನವು ಮತ್ತು ಭಯಂಕರ ಮರ್ಲಿಪ್ಪೆದುಂಡು. ಅಪಗ ಬೊಕ ರೋಡುಡು ಇಂದು ಅಪಗ ಇಂಚಿನ ಬಾಟ್ಲ್ ಇಜ್ಜಂಡು. ಬತ್ತಿತ್ತು ಬಟ್ ಎಂಕ್ಲ ಮಾತ ಪತ್ತನಕ್ಲ ಅವಾಗ ಎನ್ನ ಹೊತ್ತೊಂದು ಎನ್ನ ಫ್ರೆಂಡ್ ನಂದು ಬುಡುತದಿತ್ತಲ್ಲ ಇಟ್ಟು ನೀರಿಂಜದಿತ್ತೆ ಅಂಚ ಕೊನೋಡತಿಲ್ಲ ಅಂಜಿ ಕಾಲೇಜ್ ಸ್ಟಾರ್ಟ್ ಅನ್ನಾಗ ಬುಕ್ಕದ ದಂಡ ಒಂದು ಸ್ಪ್ರೈಟ್ದ ಬಾಟ್ಲ್ ಉಂಡದ ಅಂಚಿನ ಮತ್ತೆ ಎಂಕ್ಲೆ ಒಂದು ದೊಡ್ಡ ಶಾಲೆ ಪೋನ ಕೊನೊಂದಿತ್ನ ಐನ ಒಟ್ಟೆ ಅನ್ನ ಕೈವರಡೆ ಒಟ್ಟೆ ಅಂತದ್ದು ರೋಡ್ ಉಟ್ಟು ಇಂಚ ಮಾಯ್ತು ಪುನ ಐಟೆ ಬುದಾರ್ ಮತ್ತೆ ಬರಾರುಂಡು ಸಿಂಬಲ್ ಮತ್ತೆ ಮನ್ಪೆರಗುಂಡು ಸೊ ಡಾಮರ್ ರೋಡ್ ಉಂಟು ಮತ್ತೆ ಸೊ ಬರದಿತ್ತು ಬಿಡ್ಪುನ ಅಂಚಿನ ಮತ್ತೆ ಮಂತ ಇಂತ ಐತಕ್ಕ ತನು ಬೀಜ ಮತ್ತೆ ಇಜ್ಜನ್ನ ಟೈಮ್ ಉಂಟು ಒಂದು ದೈತಪ್ಪ ಸುಸ್ತಾಪುನ ದೈತ ನಿದ್ರೆಲ್ಲ ಸರಿ ಕಟ್ಟಿಜ್ಜಿ ಎಡ್ದಕ್ಕ ದೊಂಬುಲ ಅಂಚ ಮತ್ತೆ ಅನಗ ದಾಲ ಬೇಲೆ ಅಲ್ಪಿಜ್ಜಿ ಬಟ್ ಸುಸ್ತಾಪುನ ನೀರೇನು ಏತ್ ಪರ್ಪೆಂದಿಜ್ಜಿ ಯಾವ ಜೀವಲ ಅಂಚ ಯಾನೋ ಟಾಪಿಕ್ ಬರ್ಪೆ ಬಿರಾ ಬೇತೆ ಟಾಪಿಕ್ ಹೋಗ್ನ ದಾದ ಪಂಡ ತನು ಬೀಜದ ಬಿತ್ತು ಇಜ್ಜನ್ನ ಟೈಮ್ ಏನು ತುಳಸಿದ ಬಿತ್ತು ಪಾಡ್ದು ಪರೊಂದಿತ್ತು ಅವಳು ಒಂಥರ ನಮಕ್ ಬಾಯಿಗೆ ತನು ಬೀಜದೆಲ್ಲ ತಿಕ್ಕೊಂಡು ಬಟ್ ಎಲ್ಲೇ ಬಿತ್ತುಂದ ಅದು ಬುಕ್ ಮುಲ್ಪ ತನು ಬೀಜ ಒಂದು ನಮ್ಮ ಒಂಜಿ ಲೋಕಲ್ ಆಪುಂಡತ ಅಂಗಡಿ ತಿಕ್ಕುನ ತನು ಬೀಜ ಬೇತಂದು ಲೋಕಲ್ ತಿಕ್ಕುನ ತನು ಬೀಜ ಬೇತೆ ಅವು ಒಂಥರ ದಪ್ಪ ಇಪ್ಪುಂಡು ಅವು ಎಲ್ಲ ಇತ್ತುಂಡು ಅವು ಮಾತ್ರ ಇತ್ತೆ ಉಂಗುದು ಮತ್ತೆ ಐನ ಬುಡನೇ ಪೋದುಂಡು ತೋಜುಂಡು ಇತ್ತೆ ಯಾನ ಎಕಡೆ ಬೊಳ್ಪುಗ್ಲಾತಿ ಒಂಜಿ ಈತ್ ತುಳಸಿ ಬಿತ್ತನ್ನು ಪಾಡ್ದು ಬರ್ನ ಅವು ಖುಷಿ ಆಪುಂಡು ಐಚ ಇತ್ತೆ ಪಿರ ನೀರು ಖಾಲಿ ಆಂಡತ ಪಿರ ಒಂದು ಹಾಕದು ಸುಮಾರು ತುಳಸಿ ದೈ ಉಂಡು ಅವು ದಾದ ಬಿತ್ತು ಬುಡದೆ ಕೊಡಿತನ ಮಾತಲ್ಲ ಅವು ಪೂರ ಮೂಲು ಜಪ್ಪದ ತಿರ್ತಗೆ ಉಂಡಂಚಿ ಐನ ಹಾಕದಿತ್ತು ನಿಕ್ಕ ಪಾಡುಡು ಬೊಕ ಬರಪುನ ಅಂಚನೆ ಐಚಿತ್ತೆ ನಮ್ಮ ತುಳಸಿ ಹಾಕುಗ ಕಜಿಪ್ಪುಲ ಉಂಡು ಅಲ್ಲಿ ತಂಡುಂಡು ಅಡಿಗೆ ಮತ್ತೆ ಇನ್ನಿದ ಆಲ ಮಲ್ಪೆರೆ ಇಜ್ಜಿ ಇಲ್ಲದ ಬೇಲೆ ನಾನು ಚೂರು ಚೂರು ಇರ್ತದೆ ಇನ್ನು ಮಂತದ್ದು ಅದು ಗಂಜಿ ದಿಕ್ಕೇಳಿ ಉಂಡು. ಸೊ ಮಧ್ಯಾಹ್ನ ಒಂದು ನಾನು ಗಂಜಿ ಕಬ್ಬಿಡ್ನ ಬುಕ್ಕ ತುಳಸಿದ ಬಿತ್ತನ ಹಾಕೋಣ ತಿಂಜಪ್ಪನ ಹಾಕೋಣ ತಿಂಜಪ್ಪನ ಬರ್ತಾನೆ ಗಂಜಿ ಕಬ್ಬಿಡ್ದು ರೂಪಾಯಿ. ಗ್ಯಾಸ್ ತಲೆಗೆ ಸುಮಾರು ತಿಕ್ಕೊಂಡಿತ್ತು ನನ್ನ ಬಾಟ್ಲಿಗೆ ಪಾಡ್ನ ಊಟದ ಪೊರ್ತು ವನಸದ ಪೊರ್ತು ವನಸದ ಪೊರ್ತು ಕರಿಂಡಿ ಅಂಕ್ಲ ವನಸ ಲೇಟ್ ಲತ್ತಂಡೆ ಪಲ್ಯ ಹೇಳ್ದಕ್ಕ ವನಸು ಬಟ್ಟಲು ಎಲ್ಲಿ ಏರೋ என்னோட கீಂತಿತ್ತಿರು ಕಮೆಂಟ್ ಉಂಟು ಬಟ್ಟಲ್ ದಾನೆ ಎಲ್ಲಿ ಒಂದು ಎಂಕ್ ಪ್ರೈಸ್ ತಿಕ್ಕನ ಅಂಚ ಪ್ರೈಸ್ ತಿಕ್ಕನ ಉಂಟು ನಾನು ಏತುಂಡು ಗೊತ್ತುಂಡೆ ಪ್ರೈಸ್ ತಿಕ್ಕನ ಬಟ್ಟಲು ಅಜ್ಜಿಲಡ್ ಬೇಯ್ತೇನೆ ಮುಲ್ಪ ಬೇಯ್ತೇನೆ ಮುಲ್ಪ ಸುಮಾರು ಮೊರನಿ ಒಂಜೇ ದಿನ ನಾಲ್ ಐನು ಇಕ್ಕುತ್ತುಂಡು ಬೊಕ ಮೊರನಿ ಒಂಜಿ ಬೌಲು ಇತ್ತು ಇತ್ತು ಮಲ್ಲ ಸೋಪುಂಡು ಬೌಲು ಸುಮಾರು ಇಕ್ಕುತ್ತುಂಡು. ಲತ್ತಂಡೆ ಪಲ್ಯ ಏನು ಬುಳ್ಪುಗು ಚಾಪರ್ನ ಒಂಚೂರು ಲೇಟ್ ಆಯ್ತು ಬಡವಿತ್ತು ಅಂಚ ಲೇಟ್ ಅನಸು ಗಂಟೆ ಮೂಜೆ ಕರಿಂಡು ಹೌದಾ ಎರಡರೆ ಮುದಿ ಅಂಟಿಗೆ ಅಮ್ಮನ ಸೀರಿಯಲ್ ನಂದು ಅಮ್ಮನತ್ತು ಅಮ್ಮ ತೂಪುನ ಗೈಸ್ ನಾನು ಬುಕ್ಕ ಇದನ್ನು ಕಂಟಿನ್ಯೂ ಅಂತವಾ. ಹೇ ಗೈಸ್ ಎಂಕ್ಲ ವನಸ್ ಅದು ಇತ್ತೆ ಕನಕಕ್ಕೆ ಪೋಂದುಲ್ಲ. ಸೊ ಫುಲ್ ಸಾದಿ ಚೇಂಜ್ ಆತನೆ ನಾನು ರೋಡ್ ಆಯ್ಬೇಕಂದ್ರೆ ಬತ್ತದ ನಾನು ಇಜ್ಜಿ ಫುಲ್ ಬಂಡ full change change ಆತಂಡು. ನನ್ನ ಮುರಾಣಿ ಅವ್ರ ಎಂಕ್ಲ ಬತ್ತಿತ್ತದ ಆಟೆಗೆ ಬರ್ತದೆ ಚ ಆ ರಡ್ಡಿಲ್ಲಾರ್ದಕ್ಲೇಗನ ಆಂಡ್ಲ ರೋಡ್ ಪೂರ ಮಂತದೇರು ಬಟ್ ಸರಿ ಸಾದಿಯಿಂದ ಆತುಜಿ ಅಕ್ಲೆಗ್ ವಾಹನ ಕುಣ ಇರ್ಲ ಒಂದು ಎಂಕೆಲ್ಲಡೆ ಅಡ್ದಕ್ಕೆ ಎಂಕಲ್ ಹಿಡ್ದು ರಡ್ಡಿ ಇಲ್ಲಡಿ ಮುಟ್ಟ ಸರಿ ಉಂಡು ಸಾದಿ ಬಾಕಿ ತಿಲ್ಲಗ್ ಇಜ್ಜಿ. ಎಂಕ ಸುಮಾರು ಸರ್ತಿ ಏರೋ ಪಂಡೀರ್ ಮಾರ್ರೆ ಸಬ್ಸ್ಕ್ರೈಬರ್ನಾಗ್ಲ ಏರು ವ್ಯೂವರ್ಸ್ನಾಗ್ಲ ಮಾತ ಇಂದು ಕ್ಯಾಮರಾ ತೂತು ಪಾತಿರ್ಲಿಂದು ಏನ್ ಸಾದಿಡ್ ಬಣ್ಣ ಕ್ಯಾಮರಾ ತೂತು ಪಾತಿರ್ನ ಏನ ಮುಂಕು ಮುಸುಂಡು ದರಿಯು ಇಕ್ಕದಿ ಅನುವರನೆಲ್ಲ ಹಾಂ ಬುಕ್ಕ ತೊಂದ್ರೆ ಇರೆಟ್ಟು ಮೀ ಛೇ ಇಂದು ಏನೋ ಜೋಳದೈಕ್ ತಾನೆ ಅಲ್ಲೊಂಜಿ ಕೂಡ ಅಂಬಿತ್ತನು ಕೈ ಕಾಲೇನು ಮಾತ ಸುದ್ದೆ ಮಾತ ಬುಡ್ಪೇರು ಅಂಚ ಗೈಸ್ ಬಾ ಚುಂಡು ಅಮ್ಮ ಕಾಟರ ಬತ್ತಿತ್ತೇರು ಕಾ ಅಂಚಿ ಇಲ್ಲಾರ್ದ ಮಿತ್ತ ಸೈಡ್ ಹೋಯ್ನಾ ಇತ್ತೆಂಕ್ಲ ಸುದ್ದೆ ಬರಿಕ್ ಬತ್ತಿನ. ಗೈಸ್ ಮುಲ್ಪ ತುಲೆಗೆ ಎಂಚ ಆತುಂಡು ಸಾದಿ ಪಂದ್ ರುಂದು ಮಾತ ರೋಡ್ ಇತ್ತಿದ ಎಂಕ್ಲ ಉಂದು ಅಂಚಿ ರಡ್ಡ್ ಇಲ್ಲ್ ಉಂಡು ಅಡೆ ಪೋಪುನ ಸಾದಿ ಮೊಕ್ಲೆಗ್ ಒಂಚೂರು ಬಂಗ ಗೈಸ್ ಮೂಲು ಪೋಯೆರ ಮೂಲು ಮಾತ ಸರಿಯಾತ್ ಆವಡತ್ತಿ ರೋಡ್ ಆತ್ಲ ಸುಖ ಇಜ್ಜಂದ್ ಲೆಕ್ಕ ಆತುಂಡು ಪಂಡ ಮುಲ್ಪ ಮರಿಯಲ್ ಉಂದೊಂಜಿ ತೋಡವ ಇತ್ತೆನ್ಲ ನೀರು ಪೋಪುಂಡು ಮರಿಯಲ ಅಂದ್ರೆ ಜಾಸ್ತಿ ನೀರು ಬರ್ಪುಂಡತ ಅಂಚ ಮೂಲು ಬಂಗ ಆವು ಪೋಯೆರ ಉಂದೆ ಕಡಮ್ಮಲು ಪೂರ ಕಡಮ್ಮ ಕೈಕಂಜಿ ಪೂರ ಬತ್ತುದು ಗುಂಡಿ ಗುಂಡಿ ಅಂತ ಬರ್ತುಂಡು ಇಂಚ ಉಂಡು ರೋಡು ಅಕ್ಲೆ ರಡ್ಡ್ ಇಲ್ಲಡೆಗ್ ಪೋಯೆರೆಗ್ ಮಸ್ತ್ ಬಂಗ ಮೂಲೆ. ಇಂದು ಈ ರೂಟು ಊರು ಅವೇನು ಕೊಂಡೋಡ ಏನು ಕೊಂಡೋಡು ಕನಕ್ ಎಪ್ಪುನ ಓಟೆತ ಓಟೆತ ಉಂಡೆಲೆ ಮಗಡ್ತುನ್ನ ಹ್ಞೂ ಕಟ್ಟ ಅಂದು ಓಟೆತ ಕಟ್ಟವು ಅಟ್ ಬಳ್ಳುಂಡು ಏನೋ ಬೊಲ್ಲ ಆತದ ನಾನು ಅಂದು ಅಟ್ ಬಳ್ಳುಂಡು ಪೋಯಿನಮ್ಮ. ಹ್ಞೂ ಗಾಯ್ಸ್, ಓ ಇಂದ ಅವು ಬೇರು ಬೇರುಂದು ಇಂದು ಅವು ಬೇರು. ಗಾಯ್ಸ್, ನೀರು ತುಲೆಗೆ ಇತ್ತು ಕಮ್ಮಿ ಅಂತಂದು ಬಂದು ಮೊರಾನಿ ಬಂದಾಗ ಚೂರು ಜಾಸ್ತಿ ಇತ್ತಂದು, ಮತ್ತೆ ಫುಲ್ ಕಮ್ಮಿ ಆತಂಡು. ಬಟ್ ಮುಳು ಅರೆಗಾಲ ಫುಲ್ ನೀರು ಪೋಂದಿಪ್ಪುಂಡು. ಒಂದು ಕಾಡುದ ನೀರು, ಒಂದು ಕಾಡು ದೇವ್ರ ಅದು ಪೂರೆಲ್ಲ ಕಾಡು ಇರ್ಪುನ. ಇನಿ ಟ್ರೈ ಪೋಡ್ಲ ಬತ್ತಾತುಜಿ. ಗೈಸ್, ಈತ ತಿಕ್ಕಂಡು ಕಣಕ್ ಅಂಚ ನಾಡ್ದು ನಾಡ್ದು ಈತ ತಿಕ್ಕಣ ಅಂಚ ಪೂರ ತಿಕ್ಕದಕ್ಕೆಲ್ಲ ಬರ್ಪಿರತ್ತ ಮಾತೆಲ್ಲ ಕೊಂಡೋನಾಗ. ಹಾಂ, ನಮಕ್ ಬೋಡಾಯಿನಂಚ ತಿಕ್ಕುಜಿ, ಅರಂಟುಡು ಸುಮಾರು. ಗೈಸ್, ನಾವು ಹೊಟ್ಟದೀಗ ದಾದಾಂಡ ಎಂಕಿಂತೆ ಮೂಲ ಕಣಕ್ಕಿಜ್ಜಿ. ನಾನು ಒಲ್ಪಡ್ದು ಒಂಜಿ ಮಲ್ಲ ಕುಂಟುಂಡು, ಮಲ್ಲ ಕುಂಟೆತ್ತು, ಬಾರಿ ಮಲ್ಲತ್ತು, ಒಂಚೂರು ಉದ್ದದ ಕುಂಟುಂಡು. ಸೊ ಇನ್ನು ಕೊಂಡ ರುಂಡುಗೆ ಅಂಚ ಎಂಕ ಚೂರು ಅಲ್ಪಡ್ದು ಕನಿ ಪೂರ ಕಡತ್ತದ ಆಯ್ ಬುಕ್ ಎಂಕ ತಿಕ್ಕೊಂಡು ಒಂಜಿ ಏನ ಬುಕ್ಕ ಮಿನಿ ಲವ್ ಕಂಟಿನ್ಯೂ ಅಂತಾರಂಡ ಮನ್ಪೆ. ಬೈ ಗೈಸ್. ಆಂಡ್ ಎಂಕ್ಲ ಕನಕ ಮತ್ತ ಪದ ಪದ ಆಂಡ್ ಒಂಜಿ ಗುಂಟೆ ಅಂದೆ ನಮ್ಮ ಅಂಡೆ ಬುಕ್ಕ ಓ ಒಂಜಿ ಉಂಡು ಅಕ್ಲ ತರೆಕ ಬುಕ್ಕ ದೀಟ್ರ ಇಜ್ಜಿ. ಅಂಚ ರಡ್ಡೆ ಎಲ್ಲ ಬತ್ತನ ಒಂದೊಂಜಿ ಅದಕ್ಕೆ ಈ ಪದ ತೋರದೊಂಜಿ ಅಂಚ ಸಾಕಣೆ. ನಾನು ಮುಟ್ಟಲೆಲ್ಲ ಪತ್ತ ಹೊತ್ತಿಜ್ಜಂಡು ಒಂಜಿ ಬುಕ್ ಎರಡು ಒಂಜಿ ಕಣಕ ಬುಕ್ಕ ಒಂಜಿ ಕೈಟ್ ಹೋಯ್ತು ಒಂದಂತೆ ಅಂಚ ಪೊತ್ತು ಮಣ್ಣು ಅವು ಮುರಣಿ ದಾದ ಜೆ ಸಿ ಬಿ ಮಣ್ಣು ಹೋಕ್ಕುದು ನೂಕುದು ಬಡ್ ನಾ ತಿಪ್ಪುಡು ಅಂಚ ಫುಲ್ ಮಣ್ಣಾತಂಡು. ಅಬ್ಬಾ ಅಬ್ಬಾ, ಸಾಕಂಡು. ಅವು ರಡ್ಡು ಚಡೋ ಬರ್ತಿರುತ್ತೆ ಅಂಚ.